ಎಂಚೆಲ್ಲರು ಹುಷಾರಿಲ್ಲ ನಿನ್ನೆಲ್ಲ ಮಸ್ತ್ ಹುಷಾರಿಲ್ಲ ಬಸ್ಸ ಬಂಡ ಬಸ್ಸ ಬರೋದುಂಡು ಯಾನೇ ಚಿಟ್ಟೆ ಉಡ್ಪಾರು ನಿಂಚದನ್ನು ಕ್ರಮಕ್ಕೆ ತಿರುಪಲಿ ಲಾಡು ಈನತ ಪಂಡ ಬೀಜ ತೆಲತ್ತರಿ ಅಂಚನೆ ಬಜ್ಜಿಲು పొద్దులు ಪುರ ಪಾಡು ಲಾಡು ಮಲ್ಪೆರು ಪಂಡ ಪಾಲದ ಕೆತ್ತದ ಕಷಾಯ ಪರ್ನಗ್ಗ ಒಂಜೊಂದು ಲಾಡುಲ ಒಂಜೊಂದು ಲೋಟ ಕಷಾಯ ಅಂಚೆಂಕ ನೆನಪಾಡು ಐತನೆ ವೀಡಿಯೋ ಮಲ್ಪುಗಂದು ಡಿಸೈಡ್ ಮಲ್ಪೆ ನನ್ನ ಹಸ್ಬೆಂಡ್ ಎಲ್ಲ ಕೇಂಡೇನೆ ವೀಡಿಯೋ ಮಲ್ಪುಗನ ಅಂದ ಐತನೆ ಮಂಡ ಲಾಡ್ದನ್ನು ವೀಡಿಯೋ ಮಲ್ಪುಗಂದು ಆವು ಪಂಡೇರು ಅದಕ್ಕೆ ಏನು ಬರ ಮಲ್ದೆಂದು ತೋಂದು ಎಂಕ್ಲೆ ಬೀಜ ಪೆಲತ್ತರಿ ಪಾಡ್ದು ಆಟಿದ ಮನಸ್ಸ ಲಾಡು ಆವೊಡೆ ಎನ್ನ ಅಪ್ಪೆಲ್ಲ ದಂಚಿ ಮಕ್ಕ ಇಂಚೆ ನನ್ನ ಹಸ್ಬೆಂಡ್ ಅಂಚಿ ಇಂಚು ಮಲ್ಪುಜೇರು ಎಂಕ್ಲ ಉರುಡು ಭಾರಿ ಗಮ್ಮತ್ತು ಆಟೆ ಮಸೆ ಸಣ್ಣ ಕಟ್ ಮಲ್ತೊಂದು ಸರಿ ಪೊತ್ತು ನೋಡು ಬಲ ಬಾಬು ಸರಿ ಪೊತ್ತು ನೋಡು ಪೊತ್ತುಂದಕ ಮಿಕ್ಸಿರ್ ಪೊಡಿ ಮಲ್ಪೋಡು ಬೆಕ್ಕು ಬೆಲ್ಲ ಏಲಕ್ಕಿ ಅಂಚನೆ ಬಜ್ಜಿಲು ಪೂರ ಅವಳು ಭಾರಿ ಶೋಕ ಅಪ್ಪುಂಡು ಅಪ್ಪಂಡ ಆಟೆ ಮಸ್ತ್ ಮರ್ದು ಪರ್ಪತ್ತೆ ಪಾಲದ ಕೆತ್ತದ ಕಷಾಯ ಐಕ್ ಒಂದೊಂದು ಉಂಡೆಲ್ಲ ಉಂಡೆ ಸಾರಿ ಲಾಡುಲ್ಲ ಅವು ಪಾಲದ ಕೆತ್ತದ ಕಷಾಯ ಇಲ್ಲ ಐತಲ್ಲ ವೀಡಿಯೋ ಮಲ್ಪೇನು ಎಲ್ಲ ದಾದಪುರ ಗಮ್ಮತ್ತುಂಡು ಸ್ಪೆಷಲ್ ಆಟೆ ಮಸ್ತ ಮಾತೇನೆಲ್ಲ ಗಮ್ಮತ್ತು ಇಪ್ಪುಂಡಂತ ಕೋರಿ ಮರ್ದು ಕೆಲವರು ಮರ್ದು ಮಲ್ಪುಜೇರು ಕೋರಿ ಮಾತ್ರ ಮಲ್ಪೇರು ಮಲ್ಪೇರು ಆಟೆ ಮಸ್ತ ಬತ್ತನ ಮಾಂತೇರೆಗ್ಲ ಖುಷಿ ಆತ ರೆಡಿ ಮಲ್ತಿಯೋನು ಬೆಂಕ್ಲ ಅಪ್ಪಿಲ್ಲದಂಚು ಮಾತೇನೆಲ್ಲ ಅಡ್ಲಿಂಚ ಮಲ್ಪೇರು ಇಂಚು ಪೂರ ಉಪುರೆ ದಾಲೆಜ್ಜಿ ಲಾಡ್ಲ ಮಲ್ಪುಜೇರ್ಲ ದಾಲೆಜ್ಜಿ ನಿಂಗೆ ನೆನಪಾಡು ಒಂದ್ಸ ಆಯ್ತು ರೆಸಿಪಿ ಪಾಡುಗಂಡು ಸರ ಟ್ರೈ ಮಲ್ಪಲಿ ಬೀಜ ಪೆಲತ್ತರಿ ಬಜ್ಜಿಲು ಅಂಚನೆ ಬೆಲ್ಲ ಏಲಕ್ಕಿ ಎಳ್ಳು ಪೂರ ಪಾಡು ಉಂಡೆ ಮಲ್ಪೇರು ಭಾರಿ ಶೋಕಪ್ಪು ಹೊರ ಟ್ರೈ ಮಲ್ತಾರ ಟೇಸ್ಟ್ ತುಯ್ಯರ್ನ ಪೊಡಿ ಮಲ್ತ್ಬೇಕ ತಿಕ್ಕುವೆ ಅನ್ನಿಗೆ ಮಿಕ್ಸಿಗೆ ಪಾಡುಗ ನಮಗೆ ಇಂಚ ಕಿನ್ನೆ ಕಟ್ ಮಲ್ತೀನಿ ಮಿಕ್ಸಿಗೆ ಲಾಯ್ಕ್ ಪೊಡಿ ಹಾಕೊಂಡು ಮಾಡಿದ್ದು ಕಟ್ ಮಲ್ತೀನಿ ಆಟಿ ಮತ್ತು ಪಿಲತ್ತರಿ ಬೀಜ ಲಾಡು ಬೋಡ ರೆಡ್ ಉರಿಪಾಕ ನಮಗಕ್ಕೆ ರೆಡ್ ಬೋರ್ಡ್ಗೆ ಲಾಯ್ಕ್ ನೈಸ್ ಪೊಡಿ ಮಲ್ತಂಬರ್ಪೆ ಪುರದೆ ತೊಂಚಪೆ ಬೆಲ್ಲ ಒಂಜು ಕಪ್ಪು ಪೊದ್ದಲು ಒಂಜು ಕಪ್ಪು ಬಜ್ಜಿಲು ನೈಸ್ ಪೊಡಿ ಮಲ್ತೊಂದೆ ಇನ್ನೆ ಚೂರು ಕಲಡ್ಡಗ ಪಾಕ ಬರ್ಚಿ ಚೂರು ಕರಂಡ ಅಂಡು ತುಳು ಮಸ್ತ್ ಈಸಿ ಉಂಡು ಎಂಕ್ಲೆ ಪಿಲ ಬೀಜ ಪೊಡಿ ಬೀಜ ಇಜ್ಜತೆ ಐಕೆ ಅನ್ನು ಬೀಜ ಪೆಲತ್ತರಿ ಆಟೆ ಮೆಚ್ಚದ ಲಾಡು ಬನಲದಿಯೇ ಬೆಲ್ಲ ಬಾಡುಗ ಒಂಜು ಕಪ್ಪು ಇಟ್ಲಿಗೆ ಏತು ಚೀಪೆ ಬೋಡು ತೂದದೆ ತೊನ್ನಿ ಏನಂತ ಮುಳ್ಳು ಜಾಸ್ತಿ ಇಚ್ಚಿನೆದ್ದರೆ ಒಂಜು ಕಪ್ಪು ಅಂಡು ನಮಕ್ ಲಾಡು ಕಟ್ರ ಬರೋದು ತಂದದ್ದು ಮಾಡ್ತಂಡು ಒಂಚೂರು ಪೇಪರಲ್ಲಿ ಮತ್ತೆ ಪೆತ್ತೆ ನೆಯ್ ಪಾಡುಗ ಈಗ ಇಷ್ಟೆತ್ತನ ಹ್ಯಾಡ್ ಮಲ್ಪಲ್ಲಿ ಪೆತ್ತೆ ನೆಯ್ ಇಷ್ಟೆಜ್ಜಿಂದ ಹ್ಯಾಡ್ ಮಲ್ತು ಮುರ್ಚಿ ಕೊಂಚೂರು ಪಡಂದು ಟೇಸ್ಟ್ ಆಗ್ತದ ತಂದು ಪೆತ್ತೆ ನೆಯ್ ಪಾಡಿಗೆ ಬೆಲ್ಲ ಪ್ರಕಾರ ದಾಂಡು ಪೊಡಿ ಮಲ್ತಿತ್ತನ ಪಾಡುಗ ಬೆಲ್ಲ ತರಿದ
ಮಿಕ್ಸ್ ಮಾಡ್ತಾನುಗ ಅದಕ್ಕೆ ಎಳ್ಳು ಪಾಡೋನ್ಗ ಎಳ್ಳು ಒಂದು ಚಮಚ ಪಾಡೋಣ ಇದಕ್ಕೆ ಬಜ್ಜಿಲ್ ಪಾಡೋಣ ಬಜ್ಜಿಲಿ ಪಾಡುಗ ಮಿಕ್ಸ್ ಮಾಡ್ಕೊಡಿತೆ ಅಂಚನೆ ಪೊದ್ದೋಡು ಪಾಡಿತ್ತು ಮಿಕ್ಸ್ ಮಾಡ್ತಾವೆ ನೋಡಿ ಫುಲ್ ಮಿಕ್ಸ್ ಮಾಡ್ತಾವೆ ನೋಡಿ ಗ್ಯಾಸ್ ಬಂದು ಅಂತಂಗ ನಾನು ಎತ್ತದ ನೆಯ್ಯಿ ಅಪ್ಲೈ ಮಂತ್ ಕೈಗೆ ಉಂಡೆ ಮಲ್ತಂಡ ಅದು ಲಾಡು ಮಲ್ಪಗ ಒಂದು ಪಾತ್ರೆದಂದೆ ಅಂಚೆ ಒಂದು ಬೆತ್ತದ ನೆಯ್ಯಿ ಲಾಡು ಕಟ್ರ ಕೈಗೆ ಅಪ್ಲೈ ಮಂತದ್ದು ನಿಕ್ಲೆಗೆ ಎತ್ ಮಲ್ಲ ಸೈಜ್ ಬೋಡು ಇತ್ ಮಲ್ಲ ಸೈಜ್ ಮಂದೆ ಭಾರಿ ಬರ್ಸ ಇಂಚಿ ಮಿಕ್ಸರ್ ಬರ್ಸುಂಡ ಲೈಟ್ ಮಲ್ಪ ಬಾಬಾ ಎಂಚನ್ ಲಾಡು ಅಂಕರು ಪೂರ ಲಾಡು ಆಯ್ದಕ್ಕ ಸ್ವಲ್ಪ ಎಂಚ ಕಟ್ ಮಾಡಿದ್ದು ಆಟದ ಮೆಸದ ಲಾಡು ರೆಡಿ ಆಂಡ್ ತುಲಿ ಬೇಜಪ್ಪೆಲ್ಲ ಥರದ ರೆಡಿ ಆಂಡ್ ಒಂದು ಬೀಜ ಒಂದು ಇಜ್ಜಾಂಡು ಪೂರ ರೆಡಿ ಆಯ್ತು ಲಾಡು ಇಷ್ಟ ಅನ್ನೋದು ಲೈಕ್ ಮಲ್ಪ್ಲಿ ಅಂತ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ನಮ್ಮ ಗಮನಂಜಿ ಬೊಬ್ಬೆ ಒಂದೊಂದು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಎಂಚೆಲ್ಲರ ಪುರ ಮಾತ್ರೆಗಳ ಹ್ಯಾಪಿ ಆಟಿ ಅಮಾವಾಸ್ಯೆ ಯಾನಿತ್ತೆ ಪಾಲೆದ ಮರತ ಕೆತ್ತೆ ಕಾಣರ ಪಿದಣ್ಣಿ ಫುಲ್ಲು ಬರ್ಸ ಅಂಚ ಒಂಚೂರು ಲೇಟ್ ಆಂಡು ಕೆತ್ತೆ ಕೊನ ತಾಂಡು ನನ್ನ ಮರ್ದೆ ಎಂಚ ಮಲ್ಪುನ್ ತೂಕ ನಮ್ಮ ಮರ್ದು ರೆಡಿ ಮಲ್ಪೇರು ಎಂಚ ತೂಕ ಅಂಚ ಪಿರೇಸೋಡ ಅತ್ತ ಅಲ್ಲೇ ಅಂಚ ಪಿರೇಸೋಡತ್ತ ಅಂಚ ಪಿರೇಸದ ಬೊಕ್ಕ ಗುಡ್ಡದು ಬೊಕ್ಕ ಕಲ್ಲದಕ್ಕೆ ವಾಡ್ದಾರತ್ತ ಪಿರೇಸದ ಸುರುಕು ಗುದ್ದ ನೋಡ ಐದೊಕ್ಕ ಐದೊಕ್ಕ ಕಡೆ ಹೋದು ಓಮ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಬಕೇನಾ ಪರ ಮರ್ದು ರೆಡಿ ಆಗಿದೆ ಲೇಟ್ ಅಂಡ್ ಮರ್ದು ಮಲ್ಪ ಮಗ ಬರ್ಸ ಬರೊಂದೇ ಅಂಡ್ ಫುಲ್ ಬರ್ಸ ಅಂಚ ಲೇಟ್ ಅಂಡ್ ಕೆತ್ತೆಗೋಣ ಅಡ್ಡು ಕೈಟ್ ಬತ್ತು ಗುದ್ದೋಡು ಗುದ್ದೋಡ್ಗೆ
ಏತು ಮರ್ದಾಂಡು ನನಕ್ಕಿತ್ತೆ ಕಲ್ಲು ಪಾಡ್ರೋಂಡು ದಿಕ್ಕೆಲು ಪಾಡ್ದಿತ್ತು ಕಲ್ಲು ನೆಕ್ಕ ಪಾಡ್ರೋಂಡಿತ್ತೆ ತೆಕೊನಪ್ಪೆರು ಇದಾಂಡ ಪೂರ ಪೂರ ಅಣ್ಣನ ಮಾಡ್ದು ಪರ್ಪುನೆ ಎರೆಗೆ ಬೋರ್ಡು ಪನ್ಲೆ ಪುಂಡಿ ರೆಡಿ ಆಂಡ್ ಇನ್ನು ಆಟಿ ಅಮಾವಾಸ್ಯತ್ತೆ ಕೋರಿಲ ಪುಂಡಿಲ ನಿಕ್ಲ ನೋಡಿ ಈನ ಸ್ಪೆಷಲ್ ಗಮ್ಮತ್ ಮಲ್ದರಂದು ತಿರುಪಲ್ ಇಂಕಲ ತುಡಿ ಪಂಡ ಬೇಗ ಆಪುನ ತಿಂಡಿ ಪಂಡ ಪುಂಡಿ ಮಾತ್ರ ಅಂಚ ಪುಂಡಿ ಮಲ್ತೆ ನನ್ನ ಮಗಕ್ಕೆ ಇಷ್ಟ ಮಸ್ತ್ ಪುಂಡಿ ಬಂಡ ಆಟಿದ ಮೆತ್ತದ ಕೋರಿ ಕೊಯ್ದು ಕನತ್ತೇರು ದೀತ್ ಮಲ್ಲೊಂಡು ಕೋರಿ ಸೀರೆ ಆಡ್ದು ಐದು ಜನ ನನ್ನ ತೆಪ್ಪಿಡ್ತೀನಿ ರಿಪೇರಿ ಮಲ್ಪುಡು ಏತಿತ್ತಿಂಡಿ ಕೋರಿ ಕೋರಿ ಮಸ್ತ್ ಇತ್ತು ನಿನಗೆ ಎನ್ನೆ ಮಗೆ ಗಾಡ್ದಿಂಚಿ ಬತ್ತು ತೂ ಓನಿತ್ತೆ ಗಾಡಿ ಇಟ್ಟಿತ್ತಂಡು ಮಿಮ್ಮಿ ಅತ್ತು ಮಗ ಕೋರಿ ಕೊಕ್ಕ ಕೋರಿ ತೊಲ್ಲೊಂದುಲ್ಲೇರು ಮುಲು ಬೆಚ್ಚಿ ನೀರು ಪಾಡ್ದು ಕೋರಿ ಕೋರಿ ಬೊಕ್ಕ ಬೆಚ್ಚಿ ನೀರು ಪಾಡ್ದು ಕೋರಿ ತೊಲ್ಲರ ಬಲ್ಲಿ ಅವು ಟೇಸ್ಟ್ ಪೋಪುಂಡು ಅಲ್ಲಿ ಇಂಚ ಒಲ್ಲುದು ದಿಕ್ಕೆಲ್ಲಿ ಪತ್ತದು ಕೂಡ ಸುಯ್ದೆ ಪೋಣೆ ಎತ್ತ ಅಲ್ಲಿ ಚಪ್ಪಿ ನೀರು ಪಾಡ್ದ ಲಾಯ್ಕ್ ಬರ್ಪುಂಡು ಕ್ಲೀನ್ ಬರ್ಪುಂಡು ಆತು ಒರಿಜ್ಜಿ ಕೋರಿ ಚಪ್ಪು ಇದು ಮಲ್ಲೊಂದು ಕೋರಿ ಏನ ಪುಚ್ಚಲ್ ಬರ ರೆಡಿ ಆತ ಏನ ಮಗನ ಮಗೆಲ್ಲ ಬರ್ಪಿ ತೊಲ್ಲರ ಕೋರಿ ತೊಲ್ಲರ ಕೋರಿ ಪೂರ ತೊಲ್ಲದಾಯಿ ಬೊಕ್ಕ ತೂಕ ಎತ್ ಮಲ್ಲ ಕೋರಿ ಎತ್ ಮಾಸ ಮಲ್ತು ಪೂರ ಅಂಡು ನನ್ನ ಮೂರೋಡು ಮೂನು ಪುಚ್ಚೆಲ್ಲ ಡಯ ಒಂದುಂಟು ಇಂಕೋರ್ಲ ಕೋರಿ ಪನ್ನೊಂದಿಲ್ಲ ಎಂಕ್ಲು ಕೊರ್ಪುಜ ಪನ್ನೊಂದಿಲ್ಲ ಮೂರು ದಾಂಡು ತಿಳಿ ಹೊಲ್ದಿಲ್ಲ ನಾಯ್ದ ಬಟ್ ಹೊಲ್ದಿಲ್ಲ ಪೋ ಹೊಲ್ದಿಲ್ಲ ನಮ್ಮ ಮಗನ ಜವಸ್ತೀನಿ ಕೋರಿ ಪುರ ಮೂರು ದಾಂಡು ಅಂಚಮ್ರು ಮಸಾಲ ಪುರ ಗ್ರೈಂಡ್ ಮಾಡಿ ತಿತ್ತಿಲಿ ಪುಳಿ ಮುಂಚಿ ಸಾಂಬಾರಿನಿ ಕೋರಿ ಸಾರು ಅಂಡ ಅಡ್ಡೆ ಉಂಡು ಅಂಚದು ಸಾಂಬಾರಿನಿ ಕೋರಿ ಸಾರು ಬೊಕ್ಕ ಟಿಪ್ಸ್ ಬೆಚ್ಚ ನೀರು ಪಾಡ್ದು ಏಪಲ ಕೋರಿ ಸುಯ್ದೆಪ್ಪರಲ್ಲ ಟೇಸ್ಟ್ ಆಪುಜಿ ನೆನಪಿಪ್ಪಡು ಕೋರಿ ಕರೆಂಟ್ ಅದು ಸುಯ್ದೆಪ್ಪಡು ಭಾರಿ ಟೇಸ್ಟ್ ಆಪುಂಡು ಆಗ ಮಿಕ್ಸ್ ಮಾಡ್ಕೊಂಡು ಪುರ ತೊಜಪ ಆಯ್ತು ಸೇಮ್ ಅಂಚೆನೆ ಅವು ಪುರ ತೊಜಪ ಒಜ್ಜಿ ಅಲ್ಲೇ ಮುಟ್ಟದ ತೊಜಪವೇ ಪೊಡಿ ಉಪ್ಪು ಮಂಜಲ್ ಪೊಡಿ ಪಾರ್ದು ಸರಿ ಮಿಕ್ಸ್ ಮಾಡ್ಕೊಂಡು ಇಂಚ ಸರಿ ನೀರುಳ್ಳಿ ಪುರ ಒಂಜಿ ಗಂಟೆ ನೀರುಳ್ಳಿ ಪಾಡ್ದೆ ಮಂಡ ಮಸ್ತ್ ಆಯ್ತಾ ಅಂಚ ಒಂಜಿ ಗಂಟೆ ಪಾಡ್ದು ನೀರುಳ್ಳಿ ರೆಡಿ ಆಂಡಿ ಪುಂಡಿಗೊಂತೆ ಸಾಂಬಾರು ದೀತ ಕೋರಿ ಸಾಂಬಾರು ಇಷ್ಟ ಅಂಡ ಲೈಕ್ ಮಲ್ಪಿ ಅಂಚಿನ ಸಬ್ಸ್ಕ್ರೈಬ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಓಲ ಸ್ಕಿಪ್ ಮಲ್ಪಚ್ಚಿ ಪೂರ ವೀಡಿಯೋ ತುಲಿ ಅಂಚ ರಡ್ಡು ಮುಳ್ಳು ಗುಜ್ಜು ಕೊನ ತೀರ್ತೀರ ಪರಂದರ್ದಿಯರ ಗುಜ್ಜೆಲ್ಲ ಮುಗಿಯೊಂದು ಬರ್ತದೆ ರಡ್ಡು ಗುಜ್ಜೆ ಕೆಲ್ದಕ್ಲ ಮೂರು ಗುಜ್ಜೆ ಪೂರ ಮುಗ್ಗಿ ತಿಪ್ಪೋಡು ಇಂಕ್ಲ ನಿಲ್ಲಡ ಗುಜ್ಜೆ ಎಲ್ಲ ಮುಗ್ಗಿಂಡು ರಡ್ಡು ಗುಜ್ಜೆ ಇತ್ತ ಕೊಯ್ದು ಕೊನ ತೀತೀರು ಮಂಗೆರು ತುಯ್ಯನ್ ಬಿಟ್ಟು ಪೂಜೆ ಪೂರ ತಿನ್ಪ ಪಂಡದು